ನಮಸ್ಕಾರ, ವೆಲ್ಕಮ್ ಟು ಸ್ಪಾಟ್ಲೈಟ್ ಯೂಟ್ಯೂಬ್ ಚಾನಲ್. ಯಾನಿಕಲ ಮೋಕಿದ ಮನೀಶ್ ಶೆಟ್ಟಿ ಸಿದ್ದಗಟ್ಟೆ. ಇನ್ನು ಎಂಕ್ಲೊಂಜಿ NSS ಕ್ಯಾಂಪ್ ತಡೆ ಪೋಂದುಲ್ಲ. ಎಂಕ್ಲೊಂಜಿ PUC ಪೋಂದಿಪ್ಪುನಾಗ ಎಂಕ್ಲು ಪೋತಿನಂಚಿತ್ತಿನ ಒಂಜಿ ಕಾಲೇಜಿದ NSS ಕ್ಯಾಂಪ್ ಪೋತಿರ ಒಲ್ಪ ಪಂಡ ವಾಮದ ಪದವಡು ಎಂಕ್ಲು ಎರಡು ಮುಂಚಿ ಫ್ರೆಂಡ್ಸ್ ನಗ್ಲಡೆ ಪೋಂದುಲ್ಲ. ಪೋದು ಸಾರ್ಡ ಮತ ಪಾತಿರುವ ದಾದ ಪನ್ಪಿರ್ ಕೇನ್ಗ ನೆನಪಿ
ನಮಸ್ತೆ ಎಲ್ರಿಗೂ ಎಂಕಲ್ಲ ಒಂಜಿ ಎಂಕುಲು ಕ್ಯಾಂಪ್ದ ಸ್ಟೂಡೆಂಟ್ ನಕಲು ಬೈದ ಎಂಗ್ಲೇನು ಈತ್ ಮಲ್ಲ ಎಂಕಲು ಒಂಜಿ ಪ್ರತಿಭೆ ಮಲ್ಪರ ಕಾರಣ ಹಿಂಬೇರಿಂది ಎಸ್ ಸರ್ ಅಂತಲೇ ನಮಸ್ಕಾರ ಮಾತಾಡಿಗಳ NSS ಕ್ಯಾಂಪ್ ಮಾತಾಡಲಿಕ್ಕೆ ಗೊತ್ತುಂಡು ಜೋಕ್ಲೇಡಿ ಪುನಃ ಸೂಕ್ತ ಪ್ರತಿಭೆಯನ್ನು ಪಿದಾಯಿಕೊಂಡು ತೋರ್ಪಣಂತ ಬಾರಿ ಮಲ್ಲ ಒಂದು ಯೋಜನೆ ಇಡೀ ದೇಶದಾದ್ಯಂತ ಇಡೀ ಯೂನಿವರ್ಸಿಟಿ ಇಪ್ಪಣಂಚಿನ ಯೋಜನೆ ಇತ್ತೆ PU ಕಾಲೇಜ್ ಇವತ್ತು ಅಂಚಿನ ಹೈಸ್ಕೂಲ್ ಕೆಲವು ಕಡೆ ಐನು ಜಾರಿಗೆ ಮಾಡ್ತಿದ್ರು ಅಂಚಾಯ್ತು ಜೋಕ್ಲು ಇನಿ ಸಭಾಕಪ್ಪನ ಬುಡಿಯರ ವೇದಿಕೆಗೆ ಮುಕ್ತವಾದ ಬರಿಯರ ಒಂಜಿ ಪಾತೇರ್ನಾಗ ಇಪ್ಪನಂಚಿನ ಒಂಜಿ ತಪ್ಪು ಶಬ್ದಗಳನ್ನು ಬಳಕೆ ಮಾಡ್ಪನಂಚಿನ ಪ್ರತಿಯೊಂದು ಒಂಜಿ ವ್ಯಕ್ತಿನ ಸರ್ವಾಂಗೀಣ ಬೆಳವಣಿಗೆಗೆ ಸಹಕಾರಿ ಆಪನಂಚಿನ ಒಂದು ಯೋಜನೆ ಅವು ರಾಷ್ಟ್ರೀಯ ಸೇವಾ ಯೋಜನೆ ಅಂಚನೆ ಆ ಯೋಜನೆ ಫಲಗನ ಮಕ್ಕಳು ಮಾತ್ರ ಮಕ್ಕಳು ದುಂಬು ಸ್ಟೇಜಿನ ಪೂರ ಪೊಡಿಲಕ್ಕಾಯಿನಕ್ಲು ಇತ್ತೆ ಅಂಚನೆ ಬೇತೆ ಫೀಲ್ಡ್ ಹೋಗ್ತೀರಿ ಎಡ್ಡೆ ರಾಜ್ಯ ಮಟ್ಟ ಪುದರ್ ಕಣತ್ ಬರೋದಿಲ್ಲಿರಿ ಅಕ್ಲು ಈ ಹಂತಗೂ ಬತ್ತನ ಎಂಕ್ಲೇಗೆ ಬಹಳ ಭಾರಿ ಸಂತೋಷ ಅಂಚನೆ ಎಂಕ್ಲ ಊರುಕ್ಲ ಸಂತೋಷ ಪುದರ್ ಕತ್ತದ ಬರೋದಿಲ್ಲಿರಿ ನಾನಾ ತಾಕ್ಲ ಎಡ್ಡೆ ಅವಾರ್ಡು ಅಂಚನೆ ಇತ್ತೆದ ಜೋಕ್ಲೇಕ್ಲ ದುಂಬಾರ್ಪಣ ಜೋಕ್ಲೇಕ್ಲ ಅಕ್ಲ ಒಂಜಿ ಮಾರ್ಗದರ್ಶನ ಅವಾರ್ಡು ಅಕ್ಲೇಕ್ಲ ಒಂಜಿ ಪ್ರೇರಣಾ ಶಕ್ತಿ ಅವಾರ್ಡು ಮನ್ಪುನ ಒಂಜಿ ಶುಭ ಹಾರೈಕೆ ಮತ್ತೊಂದು ಒಂಜಿ ರಾಷ್ಟ್ರೀಯ ಸೇವಾ ಯೋಜನೆ ಮನ್ಪದಾದೊಂಡ ಅವೆರ್ದಾತ್ರನೆ ಮನುಷ್ಯ ದೀಪು ಎಂಕ್ಲಾದಿಪ್ಪು ಒಂಜಾತ್ ಕಲಾವಿದರು ಪೂರ ಮಿತ್ತು ಬರೋಡ ನೆಕ್ ಮೈನ್ ರೀಸನ್ ಓಕೆಂಡ ಈ ಒಂಜಿ NSS ಕ್ಯಾಂಪ್ ಅಂತ ಬಂದಿಲ್ಲ ಯಾಕೆಂಡ ಎಂಗ್ಲೇ PUC ದಿಕ್ಕಿನ ಚಿತ್ನೆ ಒಂದು NSS ಕ್ಯಾಂಪ್ ಒಬ್ಬ ವೇದಿಕೆ ದಿಕ್ಕಿನ ಆ ವೇದಿಕೆನ ಯೂಸ್ ಮಲ್ತೊಂದು ನೀನೆ ಒಂಜಾತ್ ವೇದಿಕೆಗೆ ಬರೋ ಕಾರಣ ಏಕೆಂದ್ರೆ ಮೈನ್ NSS ಕ್ಯಾಂಪು ಆ ಒಂದು NSS ಕ್ಯಾಂಪು ನಿಕ್ಲು ಬೇರೆ ಕ್ಯಾಂಪ್ ದಿಪ್ಪಾರು ಆಂಡ ಒಂಜಿ ಸಿದ್ಧಗಟ್ಟದ ಚಿತ್ನೆ NSS ಕ್ಯಾಂಪ್ PUCದ ಸಿದ್ಧಗಟ್ಟೆ ಪದವಿ ಪೂರ್ವ ಕಾಲೇಜ್ NSS ಕ್ಯಾಂಪ್ ನಿಕ್ಲೆ ಬೇತೆ ಒಲ್ಲ ತುಯ್ಯರ್ ದಿಕ್ಕಂಡು ಮೈನ್ ರುವಾರಿ ಮಾದ ನಮ್ಮ ಸಿನಪ್ ಸರ್ ಬೇಕೆಂಡ ಆತ ಶೋಕ ಕ್ಯಾಂಪ್ ಒಂಜಿ ಶಿಸ್ತು ಆದಿಪ್ಪು ಒಂಜಿ ವೇದಿಕೆ ತಿಕ್ಕುನ ಆದಿಪ್ಪು ಮಾದ ಕಾರಣ ನಮ್ಮ ಸಿನಪ್ ಸರ್ ಅಂಚಿನ ಬಾರಿ ಶೋಕದ NSS ಕ್ಯಾಂಪ್ ನಡಪುಂಡು ಅಂಚನೆ ಎಲ್ಲೆಲ್ಲೇ ಕಲಾವಿದರೆ ಮಲ್ಲ ನೆನ್ಸಿನ ವೇದಿಕೆ ಇರ್ತಂಡ ಅವು ನಮ್ಮ NSS ಕ್ಯಾಂಪ್ದ ವೇದಿಕೆ ಮನುಷ್ಯ ವಿಷಯ ಬಂದ ಎಂಕ್ಲು ಕ್ಯಾಂಪ್ ಎಂಗ್ಲು ಸ್ಟೂಡೆಂಟ್ ಆದಿತ್ತಿಜ ಎಂಗ್ಲು ಫ್ರೆಂಡ್ಲಿ ಆದ ಎಂಗ್ಲೆ ಸಾರಿ ಏತು ಫ್ರೆಂಡ್ಲಿ ಆದಿತ್ತಿರ ಬಂಡ ಎಂಕ್ಲೆಗ್ ಆಕ್ಟಿವ್ ಮಲ್ಪರ ಬಣ್ಣಾಗ ಫಸ್ಟ್ ಪೋಡ್ ಐತೆ NSS ಕ್ಯಾಂಪ್ ಅನ್ನಂಚೂರು ಮಾತಾಡಲ್ಲ ಪೋಡ್ಗೆ ಅದು ಎಂಗ್ಲು ಪ್ರಾಕ್ಟೀಸ್ ಮಲ್ಪರ ಅನ್ನಕ್ಕೆ ಶುರು ಮಾಡ್ತಾರೆ ಸರ್ ಎಂಗ್ಲು ನೀವು ಪ್ರಾಕ್ಟೀಸ್ ಒಂದು ಸ್ಕಿಟ್ ಮಲ್ಪುಲ್ಲೆ ಬಣ್ಣಾಗ ಎಂಕ್ಲು ಮಲ್ಪುಲ್ಲೆ ಎಂಕ್ಲು ನಾ ಸಪೋರ್ಟ್ ಉಂಡ ಅವತ್ತನ್ನ ಎಂಕಲೊಟ್ಟು ಡ್ಯಾನ್ಸ್ ಮಲ್ದೇರು ಅಂಚಿನ ಒಂಜಿ ಸಾರ್ ಇತ್ತಿನದವ್ರು ಎಂಗ್ಲು ಇತ್ತು ಎಂಕಲ ಒಂಜಿ ಪ್ರತಿಭೆಯನ್ನು ಮಾಕಿದ ಒಂಜಿ ಮನ ಸ್ಟೇಜ್ ಇದು ತೋರ್ಪಾಡಿ ಸರ್ ಆ್ಯಂಡ್ ಸುರತ ವೇದಿಕೆ ನಮಗೆ NSS ಕ್ಯಾಂಪ್ದ ವೇದಿಕೆ ಅವಳ 800 ಪದವಳು ಮುಲ್ಪನೆ ಸಿದ್ಧಗಟ್ಟೆದ ಪಾತಿನ ಅಂಚಿತ್ತಿನ ಕ್ಯಾಂಪ್ ಅವನ ಮದಪರೆ ಜೇಪಾಗ್ಲ ಎಂಕ್ಲು ಸರ್ ಈಗಿನ ಸಪೋರ್ಟ್ ಎಂಕ್ಲೆ ನಲ್ಲ ಇಂಚೆ ನಿಪ್ಪಾಡು ಸರ್ ಒಂದು ನಮ್ಮ ಪ್ರಾಣಂ ಪಂಡದು ಎಂಗ್ಲನ್ನ ಬ್ಯಾಚ್ಮೇಟ್ ಪ್ರಾಣಮುಲ್ಲೆ ಸೀತ್ನೇಟ್ ಎಂಕ್ಲು ಸಿನಪ್ ಸರ್ಡ ಪಾತಿರಪ್ಪ ಆಯ್ತು ನನ್ನವರಿ ಅದ್ಭುತವಾದ ಚಿತ್ನ ವ್ಯಕ್ತಿ ಒಂಜಿ ಕನ್ನಡ ಪ್ರಾಧ್ಯಾಪಕರಂದ ಪನವಲ್ಲಿ ಬಾರಿ ಶೋ ಕೂಡ ಕನ್ನಡ ಪೂರ ಎಂಗ್ಲೆ ಕಲ್ಪದು ಕೊಡ್ತೀನಿ ಆ ರೀತಿ ನಾವು ನಮ್ಮ ಸಂಜಯ್ ಸರ್ ಎಂಗ್ಲಿಗೆ ಕನ್ನಡ ವಿಷಯ ಪೂರ ಕಲ್ಪದು ಕೊರಂತಾರೆ ಅಂಚಿನ ಒಂಜಿ ಡ್ಯಾನ್ಸ್ಲ ಪೂರ ಎಂಗ್ಲೊಟ್ಟಿಗೆ ಕಾರ್ಯಕ್ರಮ ಪೂರ ಮಲ್ತಿನ ಅಂಚಿತ್ನಾರ ಸರ್ NSS ಕ್ಯಾಂಪ್ದ ಬಗ್ಗೆ ಒಂಜಿ ರಡ್ಡು ಪಾತೀರ NSS ಪಂಡ ಬೇತದಲ್ಲತ್ತು NSS ಪಂಡ ಜೀವನ ದುಂಬಗೆ ಎಂಚ ನಮ್ಮ ಪೋಡು ಪನ್ಪನೆಗ್ ಒಂಜಿ ಸಾದಿ ತೂಪವನ ಒಂಜಿ ಮಾಧ್ಯಮ ಇತ್ತು ನಾವು NSS ಎನ್ನ ಪ್ರಕಾರ ಮೂಲು ಜೋಕುಲು ಅದು ಬರ್ತದೆ ಜೀವನದ ಕೆಲವು ಪಾಠಲೇನು ಕಲ್ತೊಂದು ಹೋಗ್ಬೇಕು ಅಕಲು ಈತಿನೆಟ್ಟ ಮಲ್ಪಂಜಿನ ಬೇಲೆ ಪುರ ಮೂಲ ಮಲ್ಪೇರು ಈತಿನೆಟ್ಟ ಆವಂಜಿನ ಹಾಕ್ಲಿಕ್ಕೆ ಅನುಭವ ಪುರ ಮೂಲ ಆಪುಂಡು ಅಂಡ ಅವೇನಕ್ಲು ಜೀವನದ ಅಳವಡಿಸೋನ ರೀತಿ ತೂನಾಗ ಎಂಕ್ಲೆಗೆ ಮಸ್ತ್ ಖುಷಿ ಆಪುಂಡು ಆ ಸಾದಿಡ್ ಪೋಯಿನ ಏತೋ ಮಲ್ಲ ವ್ಯಕ್ತಿಲಿ ಎಂಕ್ಲೆಗೆ ಐಕ್ ಉದಾಹರಣೆ ಅಂಚೆ ಉಳ್ಳಿ ಅಂಚಾದ ಈ ಒಂದು ಕ್ಯಾಂಪ್ ಅವು ಒಂದು ಸರ್ಕಾರದ ಇಲಾಖೆದ ಆದೇಶಕ್ಕೆ ಮಲ್ಪಿನತ್ತವು ಅವಂಜಿ ವ್ಯಕ್ತಿತ್ವ ವಿಕಸನಗಾದ ಮಲ್ಪನು ತರಗತಿ ತುಲಾಯಿ ಕೊಲ್ಲುದು ಕಲ್ಪನ ಜೋಕುಲು ಅಕಲು ಒಂಜಿ ರೀತಿಡ್ ಜ್ಞಾನವಂತರ ಅಂಡ ತರಗತಿ ಹಿಡಿದು ಪಿದೈ ಬತ್ತಿನ ಅಕಲು ಬಹುಶಃ ಪರಿಪೂರ್ಣ ಜ್ಞಾನಿಲ ಅಪ್ಪನಂಚಿಗೆ ಪೋಪೇರು ಎನ್ನ ಅನಿಸಿಕೆ ಎಸೆಂಕಿನಿ ಖುಷಿಯಿಂದ ಅದಕ್ಕೆಂಡ ಸಂಜೆ ಸರ್ ಫಸ್ಟ್ ಸಲ ಅಂತ ತುಳು ಆತಿರೋದು ನೀತು ಶೋ ಕೂಡ ಸೇಪಲ ಕನ್ನಡ ಪಾತಿರ ಅಂತಾರೆ ಕನ್ನಡ ಕ್ಲಾಸ್ ಬಾರಿ ಶೋಪ್ಪನ ಅಂತಾರೆ ನೀ ತುಳುಲ ಆತೆ ಅದ್ಭುತವಾದ ಪಾತಿರೇ ರೆಸ್ಪಾನ್ಸಿ ಬೊಕ್ಕದ ಬಂಡ ಎಂಕ್ಲೆಗೆ ಇತ್ತೆ ಎಂಕ್ಲೆ ನೆನೆಪುಂಡು ಸರ್ ಪಂದ ಇರ್ತೀರಿ ಎಂಕ್ಲ ಬಂಡ ಹೂವೇ ಒಂಜಿ ಎಂಗ್ಲು ಸ್ಕಿಟ್ ಮಲ್ಪಡ ಹೂವೇ ಒಂಜಿ ಪ್ರೋಗ್ರಾಮ್ ಮಲ್ಪಡ ಪಗ ಎಂಗ್ಲ ಸರ್ನ ಎಂಕ್ಲೆಗೆ ಒಂಜಿ
ದಾಲ ಪರ್ಮಿಷನ್ ಎಂಗ್ಲು ಒಂಜಿ ಸ್ಕಿಟ್ ಮಲ್ಪರೆ ಪೋಂಡಲ್ಲ ಸರ್ ಪಣ್ಣೊಂದಿತ್ತೆ ಸಿನಪ್ ಸರ್ ಔಡ್ ಅತ್ತಂದ ಸಂಜಯ್ ಸರ್ ಔಡ್ ಎಂಗ್ಲಿ ಬತ್ತ ಪಣ್ಣೊಂದಿತ್ತೇರು ಚಂದ ಮಾಡಿ ಅದ್ರ ಉದ್ದ ಎಳಿಬೇಡಿ ಪಣ್ಣೊಂದಿತ್ತೇರು ಬೇಗ ಮುಗಿಪುಲೆ ಬೇಗ ಮುಗಿಪ್ಲೆ ಆಂಡ ಆರ್ನ ಮತ್ತೆ ಸಪೋರ್ಟ್ ಇರ್ದ ಹತ್ರ ಎಂಗ್ಲೊಂದು ಈತು ಮಿತ್ತು ಬೈದ ಬುಕ್ಕೊಂಜಿ ಹೆಂಗೆ ಪಂದಿತ್ತೇರು ಮನುಷ್ಯ ನೀನು ಅದೆಲ್ಲ ಸ್ಕಿಟ್ ಎಲ್ಲ ಚಂದ ಮಾಡಿ ಸ್ವಲ್ಪ ಓದಬೇಕು ಪಂದಿತ್ತೇರು ಆಂಡ ಓದುದು ಒಂಜಿ ಪಾಸ್ ಮಾಲ್ತೆ ಸ್ವಲ್ಪ ಪೆಂಡಿಂಗ್ ದೀತಿ ಸರ್ ನಿಮ್ಮದೊಂದು ಸಪೋರ್ಟು ಇನ್ನೂ ಕೂಡ ನಮಗೆ ಖಂಡಿತವಾಗಿ ಬೇಕು ಸರ್. ಖಂಡಿತ ನಾವು ನಮಗೆ ನಾನು ಆ್ಯಕ್ಚುಲಿ ತುಂಬ ಕಲಿಯೋ ಮಕ್ಕಳನ್ನು ಇಷ್ಟಪಡ್ತೇನೆ. ನನಗೆ ತುಂಬ ಖುಷಿಯಾಗಿ ಒಳ್ಳೆ ಗುರುಗಳಿಗೆ ಖುಷಿಯಾಗೋದು ಒಬ್ಬ ಒಳ್ಳೆಯ ಶಿಷ್ಯರು ಸಿಕ್ಕುವಾಗ. ನಾವು ಅಂದುಕೊಂಡಂಥ ಗುರಿಗಳನ್ನು ಸಾಧಿಸಿಕೆ ಎದುರಿದ್ದ ನಮ್ಮ ಶಿಷ್ಯರು ಅದನ್ನು ಪ್ರಯತ್ನಿಸ್ತಿದ್ದರೆ ನಮಗೆ ಖುಷಿ ಆಗ್ತದೆ. ಅದೇ ಸಮಯಕ್ಕೆ ನನ್ನ ಗುರಿಯನ್ನು ನಾನು ಕಂಡುಕೊಳ್ತೇನೆ ಅಂತೇಳಿ ಬೇರೆ ದಾರಿಯಲ್ಲಿ ಹೋಗುವಂಥ ಶಿಷ್ಯರು ನಮಗೆ ಖುಷಿ ಆಗ್ತಾರೆ. ನಮ್ಮ ಮನುಷ್ಯರಿಗೆ ಗೊತ್ತಿದೆ, ಮನುಷ್ಯ ಸಣ್ಣ ಸಣ್ಣ ಅಕ್ಷರ ಬರಿತಾ ಇದ್ದ, ಅದು ನಮಗೆ ಅರ್ಥ ಆಗಬಾರ್ದು ಅಂತನೋ ಅಥವಾ ಅವನು ಬರೆಯೋ ರೀತಿ ಹಾಗೆ ನಮಗೆ ಗೊತ್ತಿಲ್ಲ, ಅದೊಂದು ತಂತ್ರವೋ ನನಗೆ ಗೊತ್ತಿಲ್ಲ. ಆದರೆ ಬರೆಯುವುದನ್ನು ಅದೊಂಥರ ಕನ್ಫ್ಯೂಸ್ ಮಾಡುವಂಥ ಬರಹ. ಮಾರ್ಕ್ ಕೊಡಬೇಕಾ ಬೇಡವಾ, ಎಷ್ಟು ಕೊಡಬೇಕು, 4ಕ್ಕೆ 4 ಕೊಡಬೇಕಾ 3 ಕೊಡಬೇಕಾ ಅಂತ. ಆದರೆ ಬರೆದದ್ದನ್ನು ಮತ್ತೆ ಓದುವಾಗ ಅದರಲ್ಲಿ ಏನೋ ವಿಷಯ ಇರ್ತಿತ್ತು. ಅವನು ಸ್ವಂತದ್ದೇ ಬರೆದ್ರು ಕೂಡ ಸ್ವಲ್ಪ ಅದಕ್ಕೆ ಅವನು ಹೇಳಿದ ಕಂಪ್ಲೀಟ್ ಮಾಡಿದ್ದೇನೆ, ಯಾಕೆಂದರೆ ನಾವು ಮಾಡಿಸಿದ್ದಲ್ಲ ಕಂಪ್ಲೀಟ್, ಅವನೇ ಮಾಡಿದ್ದು, ಅದು ಅವನ ಸಾಮರ್ಥ್ಯ. ಅದರಿಂದ ಒಂದಷ್ಟು ವಿಷಯಗಳನ್ನು ಸಬ್ಜೆಕ್ಟನ್ನು ಕಲಿತು ಅವನು ಒಂದು PUC ಪಾಸ್ ಆದರೂ ಡಿಗ್ರಿ ಪಾಸ್ ಆದರೂ ಒಂದು ಮಾತ್ರ ಪದವಿ ಅಲ್ಲ, ಹೋಗ್ತಾ ಈ ಥರದ ನನ್ನ ಪ್ರತಿಭೆಯನ್ನು ಅರಿತುಕೊಂಡು ನಾನು ಯಾವ ದಾರಿಯಲ್ಲಿ ಹೋಗಬೇಕು ಅಂತ ತಿಳ್ಕೊಳ್ತಾರಲ್ಲ, ಅವರು ನಿಜವಾದಂಥ ಒಬ್ಬ ಜೀವನ ಪಾಠ ಕಲಿತಂಥ ವಿದ್ಯಾರ್ಥಿ ಅಂತ ನಾನು ಭಾವಿಸ್ಕೊಳ್ತೇನೆ. ಅಂಥ ವಿದ್ಯಾರ್ಥಿಗಳು ನಮಗೆ ಯಾವತ್ತೂ ನಾವು ನೆನಪು ಮಾಡ್ಕೊಳ್ತೇವೆ ಮತ್ತು ಅವರೇ ನಮ್ಮನ್ನು ನೆನಪಿಸ್ಕೊಳ್ಳೋದು ಕೂಡ. ಥ್ಯಾಂಕ್ ಯು ಸರ್. ಅದನ್ನ ಖಂಡಿತವಾಗಿ ಸೀತ್ನೆಟನಿಕ್ಲೆಗೆ ಮನುಷ್ಯನ ಅದ್ಭುತ ಕಲಾವಿದ ತೂದಿತ್ತಾರೆ ಇತ್ತನಿಕ್ಲೆಗೆ ಏത് ಶೋ ಕಲ್ತೊಂದಿತ್ತೆ ಅನ್ನೋ ಗೊತ್ತಾಣಂದೇನು ಮಾತಾ ಚಾನಲ್ಗೆ ಎಸ್ ಕಲ್ತೊಂದಿತ್ತೆ ಇಂಚ ಏത് ಶೋ ಕಲ್ತೊಂದಿತ್ತೆ ಎಲ್ಲ ಮತ್ತೆ ತಿರುಪೇರು. ಎಸ್ ಥ್ಯಾಂಕ್ ಯು ಸೊ ಮಚ್. ದೇ ಎಂಕ್ಲೆಗೆ ಒಂಜಿ ತಿಕ್ಕತಾನೆ ಪ್ರೈಸ್ ತಿಕ್ಕತಾನೆ ಎಂಕ್ಲು ನೆಟ್ ವಿನ್ ಎಂಕ್ಲು ವೈಟ್ ನಮ್ಮ ವೈಟ್ ಅನ್ಪಿನಿ ಇಂಡಿಯಾ ಪಾಕಿಸ್ತಾನ ಮ್ಯಾಚ್ ಎಂಕ್ಲೆ ಫಸ್ಟ್ ಅದಾನೆ ಪತ ಬರೋದಿಲ್ಲ ಇಲ್ಲಾಡೆ ಜಾಗ್ರತೆ ಆಡಪ್ಪ ಪೆಣ್ಣಾಡು ಗೆಂದನಪ್ಪ ತೂದೆ ಬಾಕಿ ಚಿಕ್ಕ ತೂದೆ ಬಾಕಿ ಚಿಕ್ಕ ಮೇಟುಲ್ಲರಾ. ಎಸ್ ಇನ್ನಿತ ವೀಡಿಯೋ ಎನಿಕಲು ಮಾತೆಲ್ಲ ತೂಯ್ಯಾರು ಯಾನು ಕ್ಯಾಂಪ್ ತಡೆ ಪೋದಿತ್ತೆ ಅವ ಬೊಕ್ಕ ಎಂಕ್ಲು ಒಂಜಿ ಸೌಂಡ್ ಬಾಕ್ಸ್ ಆರ್ನ ಇಲ್ಲಡೆ ಕೊನೊಂದಿತ್ತ ನೀತು ಆರ್ನ ಇಲ್ಲಡೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಬೊಕ್ಕೊಂಜಿ ಏರ್ ಮಾತು ಎಂಕಲ್ನ ಸ್ಪಾಟ್ಲೈಟ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಬೆಲ್ ಬಟನ್ ಒತ್ತಿದ್ದಾರ ಆಯ್ನಾತ್ ಬೇಕು ಒತ್ತುಲೆ ಇಂಗ್ಲೇ ಸಪೋರ್ಟ್ ಮಾಡ್ಪ್ಲೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಬಾಯ್.